ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಒಂಜಿ ವಿಡಿಯೋ ಮಲ್ತೊಂದಿಲ್ಲೆ. ವಿಡಿಯೋ ಪಂಡ ಎಂಕಲ್ನ ಒಂಜಿ ಗಾರ್ಡನ್ ಗ್ರೂಪ್ ಉಂಡು. ಆ ಗಾರ್ಡನ್ ಗ್ರೂಪ್ ದ ಒಂಜಿ ಗೆಟ್ ಟುಗೆದರ್ ಮಲ್ಪುನು. ಗಾರ್ಡನ್ ಗ್ರೂಪ್ ಪಂಡ ಎಂಕುಲು ವಾಟ್ಸಪ್ ಗಾರ್ಡನ್ ಗ್ರೂಪ್ ಅಂದ್ ಒಂಜಿ ಗ್ರೂಪ್ ಮಲ್ದಿನಿ. ಐಟ್ ಎಂಕಲ್ನ ಒಂಜಿ 30-35 ಜನ ಮುಟ್ಟೊಲ್ಲ ಜೋಕುಲು, ಮಲ್ಲಗುಲು, ಮಲ್ಲಗುಲು ಪಂಡ ಪ್ರಾಯದಗುಲು ಬೊಕ ಪೊಂಜೋವು ಎಂಕುಲು ಪೂರ ಸೇರ್ದ್ ಇನಿ ಒಂಜಿ ಗೆಟ್ ಟುಗೆದರ್ ಮಲ್ತೊಂದುಲ್ಲ. ಅವು ಎಂಕುಲು ಇತ್ತೆ ಆಟಿ ತಿಂಗೊಳ್ಡು ಮಲ್ಪುನೆಟ್ ಹೆಸರಾದ್ ಐಕೆ ಯಾನ್ ಇತ್ತೆ ಆಟಿದ ಕೂಟ ಬಂದ್ ಮಲ್ತೊಂದುಲ್ಲೆ. ಎಂಕುಲು ಆಕ್ಚುಲಿ ಡೈಲಿ ಗಾರ್ಡನ್ ಪೂರ ಪೋಪುಜಿ. ಎಂಕುಲು ಪೋಪಿನಿ ಶನಿವಾರ ಐತಾರ ಮಾತ್ರ. ಶನಿವಾರ ಐತಾರ ದಾನಿ ಜೋಕ್ಲೆಗ್ಲೆಗ್ಲ ಶಾಲೆಗ್ ರಜೆ ಇಪ್ಪುಂಡು. ಬೊಕ್ಕ ಆಫೀಸ್ ಬೇಲೆ ಇಪ್ಪುನಕುಲು ಉಲ್ಲೆರ್ ಎಂಕಲ್ನ ಗ್ರೂಪ್, ಅಕುಲು ಪೂರ ಫ್ರೀ ಆದಿಪ್ಪುವೆರ್. ಅಂಚದ ಎಂಕುಲು ಶನಿವಾರ ಐತಾರ ಅಚ್ಚದ್ ಗಾರ್ಡನ್ ಪೂರ ಪೋಪಿನಿ. ಅಂಚ ಆನಿ ಎಂಕಲ್ನ ಒಂತೆ ಪಾತೆರ್ನ ಪತ್ತುನ ಪೂರ ನಡಪುಂಡು ಹೆಚ್ಚಾದ್. ಇತ್ತೆ ಶನಿವಾರ ಐತಾರಲ ಎಂಕಲೆ ಪೋರೆಜಿ, ಗಾರ್ಡನ್ ಪೂರ ಬಂದುಂಡು. ಬೊಕ್ಕ ಬರ್ಸಲ ಬರ್ಪುಂಡು, ಎಂಕುಲು ಪೋಪುಜ. ಐಕಾದ್ ಇಂಚನೆ ಒಂಜಿ ಎಂಕುಲು ಮಾತೆರ್ಲ ಒಟ್ಟಾದ್ ಮಲ್ಪುನುಂದು, ಒರಿ ಒರಿ ಮಲ್ಪುನತ್ತು, ಮಾತೆರ್ ಒಟ್ಟಾದ್ ಪೂರ ಕೆಲವು ರೆಸಿಪಿ ಪೂರ ಮಲ್ದುಂಡು. ಒಂಜಿ ಕೆಲವು ಡಿಶ್ ಮಲ್ದಿನ ಎಂಕುಲು ಏನ್ ಬೊಕ್ಕ ನಿಗಲಿಗೆ ಅಡೆ ಪೋದಾಯ್ ಬೊಕ್ಕ ತೋಜಾವೆ ಏನೇನ ಪೂರ ಮಲ್ದ ಬಂದು. ಅವು ಪೂರ ಮಲ್ತದು ಎಂಕುಲು ಒಂಜಿ ಆಟಿದ ಕೂಟ ಬಂದು ಮಲ್ಪೊಡು ಬಂದು ಇಂಚ ಮಲ್ದಿನಿ. ಐಕ್ ಮಸ್ತ್ ಜನ ಎಂಕುಲು ಒಟ್ಟಾಪ ಇತ್ತೆ ಅದಾಗ ನಿಗಲಿಗೆ ಏನ್ ಪನ್ಪೆ ಏರು ಏರು ಬೈದೆರು ಅಗಲ ಪೂರ ಇಂಟ್ರೊಡ್ಯೂಸ್ ಮಲ್ಪುವೇನು. ಅಂಚನೆ ಸಿಂಪಲ್ ಆದ್ ಮಲ್ದಿನಿ, ದಾಲ ಮಸ್ತ್ ಗ್ರ್ಯಾಂಡ್ ಆದ್ ಮಲ್ದಿಜ. ಸಿಂಪಲ್ ಆದ್ ಒಂಜಿ ಗೆಟ್ ಟುಗೆದರ್ ಮಲ್ದ. ಎಂಚ ಅನ್ಪಂದ್ ನಿಗುಲು ಎಂಕ್ ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಉಂದು ಎಂಕುಲು ಎಂಕಲ ಗ್ರೂಪ್ ದ ಮೆಂಬರ್ ಅಲ್ಲ ಪ್ರಿಯ ಬಂದ ಅಲ್ಲ ಇಲ್ಲಡೆ ಎಂಕುಲು ಇತ್ತೆ ಇನಿ ಒಂದು ಗೆಟ್ ಟುಗೆದರ್ ಮಲ್ತೊಂದುಲ್ಲ. ಅಲ್ಲ ಇಲ್ಲಿ ಎಂಕಲ ಇಲ್ಲಡ್ದು ಒಂಚೂರು ದೂರ ಉಂಡು. ಬೊಕ್ಕ ಏರ್ ಪೂರ ಬರ್ಪೇರು ಅಗಲ ಪೂರ ಇಂಟ್ರೊಡ್ಯೂಸ್ ಆಯ್ನ ಅಲ್ಲ ಇಲ್ಲ ಪೋಯಿನೆಡ್ ಬೊಕ್ಕ ಮಲ್ಪೊಂದು. ನನ ಎನ್ನ ಪ್ರಿಯನ ಇಲ್ಲ ಪೋದಾಯ್ ಬೊಕ್ಕ ನಿಕಲೆಗ್ ಏನ ಪೂರ ಮಲ್ತ ಪಂದ್ ತೋಜಾವೆ. ಹಾಯ್ ಮಲ್ಪುಲೆ ಪ್ರಿಷಾ, ನೈಷಾ ಹಾಯ್ ಮಲ್ಪುಲೆ, ಆದ್ಯ. लाइक मल्पले, शेयर मल्पले, सब्सक्राइब मल्पले और मल्याण चैनल पूरा चैनल पूरे. ಪೂರ ಅಟ್ಟಿಲ್ ಮಲ್ದ ಪಂದ್ ತೋಜಾವೆ ಗಲೀತೆ. ಆಟಿಡ್ ಜಾಸ್ತಿ ಅದು ತುಪ್ಪು ಕೈಪ್ ಜಾಸ್ತಿ ಮಲ್ಪುನು, ತೇವು ತುಪ್ಪು ಪೂರ. ಒಂದು ಕುಟ್ಟ ಚಟ್ನಿ ಮಲ್ದಿನಿ, ಬೊಕ್ಕೊಂದು ರಾಯ್ತ, ಒಂದು ನುರ್ಗೆದ ತುಪ್ಪು, ಒಂದು ಉಪ್ಪಡಚ್ಚಿರೆ, ಪತ್ರಡ್ಡೆ, ಕಡಲೆಬೇಳೆದ ಪಾಯಸ, ಉಪ್ಪೆಲರಿದ ನುಪ್ಪು, ಗಜರಿದ ತೌತೆ ಕೊದ್ದೆಲು, ಕೋರಿಗಸಿ, ಕೊಲ್ಲತರದ ಚಟ್ನಿ, ಕೆಂಪುದ ಮುಂಚಿದ ಪುಡಿ ಪಾಡ್ದು ತಿತ್ತಿದ ಮಸಾಲ, ಇಡ್ಲಿ, ನೀರು ದೋಸೆ, ಸೇವ್ದ ಕೀರು, ಒಂದು ಎಡ್ಡೆ ಮುಂಚಿದ ಪಾಡ್ದು ಮಲ್ದಿನ ತಿತ್ತಿ, ಹಪ್ಪಳ, ಮೊತಿಚೂರ್ ಲಡ್ಡು, ಬೊಕ್ಕೊಂದು ಖಾರದ ಹಪ್ಪಳ. ಈ ತಿಂಕುಲು ಮಲ್ದ. ಒಂದು ಪ್ರಿಯಾ ಮೊಲ್ಲೆಲ್ಲ ಎಂಕುಲು ಫಂಕ್ಷನ್ ಮಲ್ತೊಂದುಲ್ಲ. ಎಂಕಲ ಗ್ರೂಪ್ ದ ಸೆಲ್ಫಿ ಕ್ವೀನ್ ಮೊಲ್ಲು. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ, ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಉಂದೆನ್ನ ಆಂಟಿ, ಎಂಕಲ ಗಾರ್ಡನ್ ಒಂಜಿ ಹೆಡ್ ಮೇರ್. ಮೇರ್ ಎಂಕಲ ಮಾತೆರೆಕ್ಲ ಹಿರಿಯ ಆಯ್ನಾರ್ ನಳಿನಿ ಆಂಟಿ. ಹಾಯ್ ಮಲ್ಪ್ಲೆ ಆಂಟಿ ಮಾತೆರೆಕ್ಲ. ಮೇರ್ ಲೀನಕ್ಕ ಬಂದು, ಮೇರ್ ಸುಜಾತಕ್ಕ, ಮೇರ್ ಅನಿತಕ್ಕ, ಮೇರ್ ದಯಕ್ಕ, ಉಂದೆನ್ನಕ್ಕ. ಹಾಯ್. ನಿಗ್ಲೆನ್ ವಿಡಿಯೋ ಪೂರ ತೋಜಾಯ ಎಂಚಾಂಡ್ ಪಂದ್ ನಿಗ್ಲೆಂಕ್ ಕಮೆಂಟ್ ಮಲ್ ಮಲ್ ಪನ್ಲೆ, ಸಾರಿ, ಕಮೆಂಟ್ ಮಲ್ಪ್ಲೆ. Like, share, comment, subscribe.